ತುಳುನಾಡಿನ ಧಾರ್ಮಿಕ ಆಚರಣೆಗಳು ಮತ್ತು ವೈಶಿಷ್ಟ್ಯಗಳು ನೆತ್ತ ಬಗ್ಗೆ ಒಂಜಾತು ಪಾತಿರಲು ಕೇನುಗ. ಈ ಆರಾಧನೆ ಪನ್ಪುನ ಶಬ್ದ ಅವು ಭಾರಿ ವಿಶೇಷ. ಅವು ನರಮಾನ್ಯನ ಜೀವನದ ಸಕ್ರಿಯತೆಗೆ ಸಾಕ್ಷಿಗೆ, ಸಾಮಾಜಿಕ ವ್ಯವಸ್ಥೆಡು ಉಪ್ಪುನಂಚಿನ ಅಂತರ್ಸತ್ವ ಅವು ಆರಾಧನೆದೊಳಗೆ ಉಂಡು. ಒಂದು ವ್ಯಕ್ತಿ ತನ್ನ ಅಹಮ್ಮಿಕೆಯನ್ನು ನಿರಸನ ಮಲ್ತದು ಭಗವತ್ ಶಕ್ತಿ ಪನ್ಪುನ ಸಂಕಲ್ಪಿತ ಪರಿಕಲ್ಪನೆದ ಮಿತ್ತು ತನ್ನ ಮಾತ ಭಿನ್ನಾಪು ಭಿನ್ನ ಎಲ್ಲೇನು ಸಂದಾಯ ಮಲ್ಪುನ ಸಮರ್ಪಣೆ ಮಲ್ಪುನಂಚಿನ ಒಂಜಿ ಪ್ರಕ್ರಿಯೆ ಅವು ಆರಾಧನೆ. ಅವು ನಿರ್ದಿಷ್ಟವಾಯಿನ ಸಮುದಾಯನೋ ವ್ಯಕ್ತಿ ಸೀಮಿತತ್ತು ವಿಶ್ವವ್ಯಾಪಕವಾಯಿನ ಪರಿಕಲ್ಪನೆ. ಬಹುಶಃ ಈ ಜಗತ್ತುಡು ತಾನೋರಿಯೇ ಪನ್ಪುನಂಚಿನ ಯಾಪ ಒಂಜಿ ಹಮ್ಮು ಭಾವ ಬರ್ಪುಂಡೋ ಐನು ಮೀರಿದು ಎನ್ನನ್ನು ತೂಪುನಯೇ ಎನ್ನನ್ನು ಕಾಪುನಯ ಉರಿ ಉಲ್ಲೆ ಐಗ ಪೋಡಿದು ತಗ್ಗದು ಬಗ್ಗದು ನಮ್ಮ ನಡಪೋಡು ಪನ್ಪುನ ಈಕ ಎಚ್ಚರನು ಗೇನೋನು ಜಾಗೃತಿನೂ ಕೊರ್ಪುನ ಈಕ ಮೂಲ ಪ್ರೇರಣೆ ಅವು ಆರಾಧನೆದ ಪ್ರಕ್ರಿಯೆ. ಅಂಚಾದು ಆ ಆರಾಧನೆಡು ಜಾತು ವೈಶಿಷ್ಟ್ಯ ಉಂಡು. ಇಡೀ ವಿಶ್ವವ್ಯಾಪಕವಾಯಿನ ಪರಿಕಲ್ಪನೆ ಅಂಡಲ ತುಳುನಾಡು ಆಪುನಂಚಿನ ಆರಾಧನೆ ಅವು ಒಂಜಾತು ಐತ ಜನಪದೀಯ ಬೊಕ ವೈದಿಕ ಕಾರಣಗಾದು ಮಣ್ಣ ಮೂಲವಾಯಿನಂಚಿನ ಒಂಜಿ ಗುರ್ತನ ದೀತಿ ನಡೆದವರ ಅವು ಭಾರಿ ವಿಶೇಷ ಅಂದು ನಮ್ಮಪ್ಪ ನೋಡು ಬಂದುಲೆ. ಆನಿ ಕಾಲೋಡು ಬಾರೆಡು ಓಮಲ್ಲ ಬಾರೆ ಎಂದು ಕೇಂಡ ಬಂಗಬಾರೆಗೆ, ಪದ್ದೇಡು ಓಮಲ್ಲ ಪದ್ದೆ ಎಂದು ಕೇಂಡ ಕುರಿಜಾತ್ತು ಬಂಗಾರಿಗೆ, ಕದಿಕೆಡು ಓಮಲ್ಲ ಪಜಿರೆಂದು ಕೇಂಡ ಅವು ಕದಿಕೆದ ಪಜಿರಿಗೆ ನನ್ನ ಆನಿ ಕಾಲಡು ಉಪ್ಪುನಂಚಿನ ಬಂಗಬಾರೆದ ಕೂವೆದ ಒಂಜಿ ಪೊಲ್ಸುದ ರೂಪೋ ಅವು ಪಂಜುರ್ಲಿ ಪಾರ್ದನದ ಮುಖೇನ ನಂಗೆ ತುವೇರ ತಿಕ್ಕೊಂಡು ಅರಿವಾಣದಾತು ಉರುಂಟು ಬಂತೇರು ತುಳುವ ರಾಜ್ಯ ಅರಿವಾಣದಾತ ಉರುಂಟು ಸತ್ತಿಗೆದಾತು ಮಲ್ಲ ಪಣವುದಾತು ಪೊರ್ಲುಗೆ ತೀರ್ಥ ತುಳುವ ರಾಜ್ಯ ಗಟ್ಟದ ಸೀಮೆಡ್ದು ಜತ್ತದ ಬತ್ತಿನಂಚಿನ ದೈವ ತೀರ್ಥ ತುಳುವ ರಾಜ್ಯನು ತೂನಾಗ ಈ ನಮೂನೆದ ಪೊರ್ಲುಡು ಸತ್ತಿಗೆದಾತು ಪೊರ್ಲುದು ಅರಿವಾಣದಾತು ಉರುಟು ಪದ್ದೆ ಅವು ಪಣವುದಾತು ಪೊರ್ಲು ಅಂಚಿತ್ತಿ ತುಳುನಾಡದ ಸೀಮೆಡು ಆರಾಧನೆ ಪನ್ಪುನ ಪ್ರಕ್ರಿಯೆ ಬುಳೆದು ಬತ್ತಿನ ಕ್ರಮ ಭಾರಿ ವಿಶೇಷ. ಇಡೀ ತುಳುನಾಡದ ಆರಾಧನೆ ನಮ್ಮ ಗುರುತ ಮಲ್ತೊಂದು ಪೋಂಡ ಅವು ಮಣ್ಣ ಮೂಲವಾಯಿನಂಚಿನ ಆರಾಧನೆ ಪ್ರಕ್ರಿಯೆ ನಮ್ಮ ತೂಪ ಕಾಲಬದ್ಧವಾದ ಸಮುದಾಯಬದ್ಧವಾದ ವ್ಯಕ್ತಿಬದ್ಧವಾದ ಒಂಜಾತು ಕಟ್ಟುಪಾಡುಲೆಗೆ ಬದ್ಧ ಆದ ನಡಪುನಂಚಿನ ಆರಾಧನೆ ಮುಲು ಷಣ್ಮುಖ ಆರಾಧನೆ ನಡತದ ಇಂಚ ಬೇತೆ ಬೇತೆ ನಮೂನೆದ ಆರಾಧನಾ ಪ್ರಕ್ರಿಯೆ ಉಂಡು. ಒಂಜೇ ದೇವರನ್ನು ಬೇತೆ ಬೇತೆ ನಮೂನೆಡು ಆರಾಧನೆ ಮಲ್ಪುನವು ಈ ಮಣ್ಣದ ಒಂಜಿ ವಿಶೇಷತೆ. ಬಹುಶಃ ವೈದಿಕ ಆರಾಧನೆ ಅತ್ತಾಂದೆ ಸುತ್ತಮುತ್ತ ಉಪ್ಪುನ ಮಾತಾ ಸೀಮೆಲೆಡ್ಲ ಅಲ್ತನೇ ಆಯಿನ ಮಣ್ಣ ಮೂಲವಾಯಿನೊಂಜಿ ಆರಾಧನಾ ಪ್ರಕ್ರಿಯೆ ಉಂಡು. ಅಂಚಾದು ಒಂಜಿ ಶಿಷ್ಟ ಬೊಕೊಂಜಿ ಜನಪದೀಯವಾಯಿನಂಚಿನ ಆರಾಧನೆದ ಮುಖಾಮುಖಿ ಆವೊಂದು ಬರ್ಪುನೇನು ನಮ್ಮ ಸಹಜವಾದ ತೂಪುನವು ಅವು ಸ್ವಾಗತಾರ್ಹವಾಯಿನ ಬೆಳವಣಿಗೆಲ ಅಂದು. ಅಂಚಾದು ಈ ತುಳುವ ನಾಡುದ ಒಟ್ಟು ಆರಾಧನೆದ ಪ್ರಕ್ರಿಯೆನು ನಮ್ಮ ಒಂಜಿ ಮೂಜಿ ವಿಭಾಗಡು ಗುಮನಗು ಕನಪುನಾಂಡ ಸುರೂಕಾದ ನಂಕು ತುವೇರೆ ತಿಕ್ಕುನವು ಅವು ನಾಗಾರಾಧನೆ ಏತು ವಿಶೇಷ ಅಂತುಂಡ ಬಂದುಲೆ ಇಂಕ ಅರ್ಥ ಆಪುಂಡು. ಸುತ್ತಮುತ್ತ ಬಾರಿ ಬಿರ್ಸದ ಬರ್ಸ ಬರೋಂದುಂಡು. ಆ ಬಿರ್ಸದ ಬರ್ಸೋಡು ಮನಸ್ಸನ್ನು ಈ ಕಡೆಗೆ ಕೊನೋದು ಒಂಜಾತು ಪಾತೆರನ್ನು ಕೇನಿರೋ ಅಂತೆ ಕಷ್ಟ ಆಪುಂಡು ಸಹಜವಾದೆ. ಅಂಚ ಅದು ಆಯ್ನತ್ತು ಸಂಕ್ಷಿಪ್ತೆ ಎನ್ನ ಇಂಕ ಕೊರೋನಾ ಸಮಯದ ಉಲೈ ಎನ್ನ ಕರ್ತವ್ಯ ನಾನು ಮುಗಿಪೆ. ನಾಗಾರಾಧನೆ ಪನ್ಪುನವು ಮಣ್ಣ ಮೂಲವಾಯಿನಂಚಿನ ಸಂಸ್ಕೃತಿ ವಿಶೇಷವಾದ ಆನಿ ಕಾಲೋಡು ಬ್ಯಾಬಿಲೋನಿಯದ ಕ್ರಿಸ್ತಪೂರ್ವ 2000 ತಾಜೂನದ ಪ್ರಾಕಡು ಬ್ಯಾಬಿಲೋನಿಯದ ದೊರೆಕುಲು ಅಕಲ ಲಾಂಛನವಾದ ದೀದಿತ್ತಿನಂಚಿನ ಗ್ರೀಕ್ ಸಾಮ್ರಾಜ್ಯ ಇನಿ ಇಡೀ ವಿಶ್ವದ ಚರಿತ್ರೆ ನಮ್ಮ ಗುರುತ ಮಲ್ಪುನಾಗ ಆರಾಧನೆಗೊಂಜಿ ಆರಾಧನೆ ಬೊಕ್ಕ ಭಾಷೆಗೆ ಪ್ರಾಚೀನವಾಯಿನ ಪ್ರಾಕೃತ ಗುರುತಾಂದು ನಮ್ಮ ತೆರೆಯೋಡಾಯಿನಂಚಿನ ಗ್ರೀಕ್ ಸಾಮ್ರಾಜ್ಯದ ರಸ್ಕುಲೆಪಿಯನ್ ಪನ್ಪುನಂಚಿನ ವೈದ್ಯ ವಿಜ್ಞಾನದ ದೇವತೆನ ಕೈತ ದಂಡದ ಮಿತ್ತು ನಾಗಮುದ್ರೆಯಲ್ಲಿತ್ತನಿಗೆ ಅಲ್ತುಡ್ದು ಬ್ಯಾಬಿಲೋನಿಯಾ ಆದುಪಡು ಸುಮೇರಿಯನ್ ಆದುಪಡು ಈಜಿಪ್ಟ್ ಆದುಪಡು ಆಫ್ರಿಕಾ ಆದುಪಡು ಮೆಕ್ಸಿಕೋ ಆದುಪಡು ಈ ಭಾಗಡು ಮಾತ ನಾಗಾರಾಧನೆ ಒಂಜೊಂಜಿ ನಮೂನೆಡು ಅವು ಸರ್ಪದೇಗುಲಲ್ಲಿತ್ತುಂಡು ಸರ್ಪ ಲಾಂಛನಲ್ಲಿತ್ತುಂಡು ಸರ್ಪ ಮಲ್ಪುನಂಚಿನ ಬೇತೆ ಬೀದಿ ವಿಧಿಕುಲಿತ್ತುಂಡು ಸರ್ಪ ನಂಬಿಕೆಯಲ್ಲಿತ್ತುಂಡು ಅವು ಅತ್ತಂದೆ ತುಳುವ ನಾಡಿಗೆ ಬಂದಾಗ ಮುಲ್ತ ಆರಾಧನೆಯ ಪ್ರಕ್ರಿಯೆ ಭಾರಿ ವಿಶೇಷ ಅದು ತೋಜುಂಡು. ನಂಗೆ ಗೊತ್ತುಪ್ಪನ ಪ್ರಕಾರ
ಈ ತುಳುವ ಮಣ್ಣು ಅವು ನಾಗನಡತೆ ಜಾಲು ಎಂದು ಪುದರ್ಬಡೆನವು ಬಲಿಪ ಬಾಯಿಗೆವು ನಾಗ ಬೀದಿ ಲಕ್ಕನೆ ಈ ಮಣ್ಣಿಗೆ ನಾಗ ಪರಪ್ಪುದ ಒಂಜಿ ಸೊಲೆಕ ಉಂಡು ಅಂಚಾದು ಈ ಮಣ್ಣನ್ನು ಪ್ರಾಚೀನರು ನಾಗರ ಕಂಡ ಅಂದಲೇ ಇದ್ದೇರು ನಾಗಕುಲ ಅಂದಲೇ ಇದ್ದೇರು ಬಹುಶಃ ನಾಗಾರಾಧನೆಯನ್ನು ಇತು ವೈವಿಧ್ಯಪೂರ್ಣವಾದ ಮಲ್ಪುನಂಚಿನ ಕುಡೊಂಜಿ ವಾ ಸೀಮೆಲೆ ಇಜ್ಜಿಂದೆ ನಮ್ಮ ಪನೋಡಾಪು ಮೂಲು ನಡಪುನಂಚಿನ ಪಾಣಾರ ಸಮುದಾಯದ ಡಕ್ಕೆ ಬಲಿ ಹಿಡ್ದು ಪಡುಬಿದ್ರೆಡು ನಡಪುನಂಚಿನ ಡಕ್ಕೆ ಬಲಿ ಹಿಡ್ದು ಪತ್ತದು ನಾಗಮಂಡಲ ಮುಟ್ಟಲ ಮೂಲು ಮಲ್ಪುನಂಚಿನ ಮೇರ ಸಮುದಾಯದ ಕುಂದಾಪುರ ಸೀಮೆದ ಕಾಡ್ಯನಾಟ ಕಾಡ್ಯ ಪಂಡ ಕಪ್ಪು ಸರ್ಪ ಅಂದರ್ಥ ಕಾಳಿಂಗ ಸರ್ಪ ಅಂದ ಆ ಕಾಡ್ಯನ ಗೊಬ್ಬುನು ತೋಪುನಂಚಿನ ಕಾಡ್ಯನಾಟಡ್ದು ಪತ್ತದು ಮಂಜೇಶ್ವರಡ್ದು ಕಾಸರಗೋಡು ಸೀಮೆ ಮುಟ್ಟ ನಡಪುನಂಚಿನ ಬೈಲಬಾಕೂಡೇರ್ನ ಸರ್ಪಕೋಲ ಮುಟ್ಟಲ ನಾಗಾರಾಧನೆಗೆ ಮೂಲ ವೈವಿಧ್ಯತೆ ಉಂಟು ಇಡೀ ಬದುಕಿಗೆ ತನು ಕೊರ್ಪುನ ಶಕ್ತಿ ಕೊರ್ಪುನಂಚಿನ ದೇವೆರಾದು ನಾಗನು ನಂಬುವೆರು ಮಣ್ಣದ ಶಕ್ತಿ ಅದು ನಾಗನು ಒಂಜಿ ಬೆನ್ನಿದ ಪರಿಕಲ್ಪನೆಗೆ ನಮ್ಮ ತೂಂಡ ಬೆನ್ನಿದ ಮಣ್ಣದ ಶಕ್ತಿ ಇருந்து ಕೇಂಡ ಅವನಾಗೆ ಆ ಬೆನ್ನಿಗೆ ಬೋಡಿತ್ತಿನಂಚಿನ ನೀರ ಸಂಪುನು ಕೊರ್ಪುನ ಏರಂದು ಕೇಂಡ ಯಕ್ಷ ಅಂಚಾದು ನಾಗ ಬೊಕ್ಕ ಯಕ್ಷ ರಡ್ಡು ಒಟ್ಟು ಸೇರಿದು ನಾಗ ಬೆರ್ಮೇರ್ನ ಪರಿಕಲ್ಪನೆ ಆಂಡು ಈ ಬೆರ್ಮೇರು ಪನ್ಪುನಂಚಿನ ಒಂಜಿ ಕಲ್ಪನೆನೇ ಭಾರಿ ವಿಶೇಷ ಇತ್ತ ಬಗ್ಗೆ ಭಾರಿ ವ್ಯಾಪಕವಾಯಿನ ಚರ್ಚೆ ವಿದ್ವತ್ ವಲ ಎಡಾತನು ಅಂಚಾದು ಯಕ್ಷ ಪನ್ಪುನ ಶಬ್ದೊಡ್ದೆ ಜಕ್ಕ ಪನ್ಪುನ ಶಬ್ದ ಬತ್ತುಂಡು ಐಡ್ದೆ ಡಕ್ಕೆ ಆದವು ಡಕ್ಕೆ ಬಲಿ ಆಂಡು ಪನ್ಪುನ ವಾದಲುಂಡು ನಮ್ಮ ಶ್ರೀಲಂಕಾ ಭಾಗಡ್ ಆವಡು ಉತ್ತರ ಭಾರತೋಡು ಆಪುನಂಚಿನ ಯಕ್ಷಾರಾಧನೆದ ಪರಿಕಲ್ಪನೆಡು ಪೂರ ಇಂಚಿನ ನಾಗಾರಾಧನೆದ ಗುರುತಲ್ಲೆ ನಮ್ಮ ತೂವನೊಲಿ ಅವು ಮೂಲು ಬರ್ಪುನಂಚಿನ ಬೆರ್ಮೇರ್ನ ಆರಾಧನೆಗಳ ಮೂಲ ಪ್ರೇರಣೆ ಆತನು ಪನ್ಪುನಂಚಿನ ಆಧಾರ ನಮ್ಗೆ ತಿಕ್ಕುವ ಇಂದು ನಾಗಾರಾಧನೆದ ಪಾತೆರಾಂಡು ನನ್ನ ದೈವಾರಾಧನೆಗೆ ಬನ್ನಗ ಯಾನ್ ಎಕಡೆ ಪಂಡಿನ ಪ್ರಕಾರ ಮಣ್ಣ ಮೂಲದ ದೇವರು ನಾಗ ಅಂಡ ಐಕ್ ಮಣ್ಣುಡು ಬೆನ್ನಿಯರೆ ಬೋಡಿತ್ತಿನಂಚಿನ ನೀರನ್ನು ಕೊರ್ಪುನಯ ಯಕ್ಷ ಅಂಡ ಆ ಬುಳೆಯಿನಂಚಿನ ಬುಳೆನ ಕಾಪೆಲು ಮಲ್ಪುನ ಏರಂದು ಕೆಂಡ ಊರುದ ಸೀಮೆದ ದೈವ ಅವು ದೈವಾರಾಧನೆ ನರಮಾನಿ ತನ್ನ ಬದುಕನು ಸಹಿಯ ಮಲ್ಪೆರೆ ಸಹಿಸೋನೆರೆ ಗಾತ್ರ ಲೌಕಿಕ ಜಗತ್ತುಡು ತನ್ನ ಪರಿಕಲ್ಪನೆಡು ಉಂಡು ಮಲ್ತಿನ ಲೌಕಿಕ ಶಕ್ತಿಲು ಅವು ದೈವಾರಾಧನೆಡು ತುಯರತಿಕ್ಕನು ಸಾಮಾನ್ಯವಾದ ವ್ಯಕ್ತಿ ಮೂಲವಾಯಿನಂಚಿನ ದೈವಲು ಶಕ್ತಿ ಮೂಲವಾಯಿನಂಚಿನ ದೈವಲು ಮುರ್ಗ ಮೂಲವಾಯಿನಂಚಿನ ದೈವಲು ಒಂದುಂಡು ಆಯ್ತಾ ತಾರವಾದಿಂದಿತ ಬಗ್ಗೆ ಪಾತೆರೋಲಿ ಅನ್ನು ಸಂಕ್ಷಿಪ್ತವಾದ ಮೂಲ ಪನೊಂದುಲ್ಲೆ ಈ ದೈವಾರಾಧನೆ ಸಾಮಾನ್ಯವಾದ ಬೇತೆ ಬೇತೆ ನಮೂನೆಡು ಅವಲೋಲು ಅವು ನೇಮಾವಡು ಕೋಲಾವಡು ಮೆಚ್ಚಾವಡು ಬಂಡಿಯಾವಡು ಇಂಚ ಬೇತೆ ಬೇತೆ ನಮೂನೆಡು ಆರಾಧನೆ ಅಪುನ ನಮ್ಮ ತುಪ್ಪ ಒಟ್ಟು ದೈವಾರಾಧನೆದ ಪರಿಕಲ್ಪನೆಡ್ಲ ವಿಶೇಷತೆ ಉಂಟು ಅವು ಗೋಂದುಳು ನಲಿಕೆಲ್ಲ ಆದುಪ್ಪಡು ಬೇತೆ ಬೇತೆ ಸಮುದಾಯಡಪ್ಪನ ಆರಾಧನೆ ಆದುಪ್ಪಡು ಆ ಭಾಗಡಿತ್ತದು ಕೇರಳದ ತೆಂಕಾಯ್ದು ಇಡೇಗ ಬತ್ತಿನಂಚಿನ ವಲಸೆ ಸಂಸ್ಕೃತಿ ಪನ್ಪುನ ಪುದರ್ಬಡೆಯಿನಂಚಿನ ಭಗವತಿ ಆರಾಧನೆ ಆದುಪ್ಪಡು ತೆಯ್ಯಮ್ಮ ಆರಾಧನೆ ಆದುಪ್ಪಡು ಒತ್ತೆಕೋಲ ಆದುಪ್ಪಡು ನನ್ನ ಉತ್ತರ ಸೀಮೆಡ್ ದಿಡೆ ಬತ್ತದ ಆರಾಧನೆ ಪಡಪುನಂಚಿನ ಕನ್ನಡ ದೈವಲ ಆದುಪ್ಪಡು ಇಂದು ಪೂರ ಈ ಭಾಗದ ಆರಾಧನೆಯನ್ನು ವೈವಿಧ್ಯಪೂರ್ಣ ಮಲ್ಪೆರೆ ಉಪ್ಪುನಂಚಿನ ಮಲ್ಲ ಗುರ್ತಲು ಕೊಡುಗೆಲು ಒಂದು ನಮ್ಮ ಪನೋಡು ಇಂದು ಅತ್ತಾಂದೆ ಮೂಜಿನೆತ್ತ ಮರ್ಗಿಲು ನಂಗೆ ತುಯರೆ ತಿಕ್ಕುನಿ ದೇವತಾ ಆರಾಧನೆಡು ದೇವತಾ ಆರಾಧನೆ ಅಂತೂ ಬಹುಶಃ ಅತ್ಯಂತ ಶಾಸ್ತ್ರಬದ್ಧವಾದ ವೈದಿಕ ಪರಿಕಲ್ಪನೆಡು ಆರಾಧನೆ ಅಪ್ಪುನಂಚಿನ ಶಕ್ತಿಲು ಈ ಮಣ್ಣುದವು ನರಮಾನ್ಯನ ಜೂವ ಬೇತೆ ಅತ್ತು ಕಣ್ಣೆದುರುಪ್ಪುನಂಚಿನ ಪ್ರತಿಮೆ ಬೇತೆ ಅತ್ತು ನರಮಾನ್ಯನ ಜೀವಡುಪ್ಪುನಂಚಿನ ಸಪ್ತ ಚಕ್ರಲು ಬೇತೆ ಅತ್ತು ಕಣ್ಣೆದುರು ತೋಜುನಂಚಿನ ದೇವಲ್ಯ ಬೇತೆ ಅತ್ತು ತುಲೆ ಅವಳೊಂಜಿ ಕಲಶದ ಮುದ್ರೆ ನುದೀತೇರು ಇಡೀ ಕೆಲವರು ಸಭಾಂಗಣದ ಪಿರಾವುತುಂಡು ಒಂಜಿ ಕಲಶ ಆ ಕಲಶನ್ಲ ನರಮಾನ್ಯನ ಶರೀರನ್ಲ ಸರ್ರೋನ್ಲ ಹೋಲಿಕೆ ಮಲ್ತದು ಪಾಕ ವ್ಯಾಖ್ಯಾನಲುಂಡು ದೇವಸ್ಥಾನದ ಉಚ್ಚಯದ ಅಕೇರಿಗೂ ವೈಪುನಂಚಿನ ತೇರ್ನ್ಲ ನರಮಾನ್ಯನ ರುಂಡ ಮುಂಡೊನ್ಲ ಹೋಲಿಕೆ ಮಲ್ತಿನ ಪಾಕ ವ್ಯಾಖ್ಯಾನಲುಂಡು ಅಂಚನೆ ಒಂಜಿ ದೇವಲ್ಯ ಪಂಡಲ ಅವು ನರಮಾನ್ಯನ ಶರೀರದ ಸಪ್ತಚಕ್ರ ವ್ಯಾಖ್ಯಾನ ಉಪ್ಪುನವು ಯಾಕೊಂಜಿ ಶ್ಲೋಕನುಂಡು ಗರ್ಭಗೃಹ ಶಿರಪ್ರೋಕ್ತಂ ಅಂತರಾಳಂ ಮುಖಂ ತತ ಸುಖಾಸನಂ ಗಣಸ್ಥೈವ ಬಾಹುಸ್ಥೈವಾರ್ಥ ಮಂಟಪಂ ಮಹಾಮಂಟಪಂ ಕುಕ್ಷಿಸ್ಯಾಲ್ ಪ್ರಾಕಾರಾಲ್ ಜಾನುಜಾಗ ಜಗಯೋ ಗೋಪುರಂ ದೇವಪಾದ ಸ್ಯಾತ್ ಯದ್ ಏವಂ ಲಕ್ಷಣಂ ಶುಭಂ ಗೋಪುರಡ್ದು ಪತ್ತದು ಗರ್ಭಗೃಹ ಮೂಟ ಏಳು ಚಕ್ರಲು ಇತ್ತದೆಂಚ ನರಮಾನ್ಯನ ಶರೀರ ಆಪುಂಡು ಒಂದು ಅಂಚಿನ ಶರೀರಗೆ ಅಷ್ಟಬಂಧದ ಮುಖೇನ ತುಲೆ ಮೂಲ ನಡಪುನಂಚಿನ ಪ್ರಕ್ರಿಯವೇ ವೈದಿಕರು ಅಕಲು ಕಲ್ತಿನಂಚಿನ ಮಂತ್ರದ ಆಧಾರ ತಂತ್ರದ ವಿಧಾನೋಡು ಅಷ್ಟಬಂಧದ ಮುಖೇನ
ಐಕ್ ಪ್ರಾಣಶಕ್ತಿನೂ ಕೊರ್ಪುನಂಚಿನ ಪ್ರಯತ್ನ ಒಡಿಯೂರು ಶ್ರೀಕುಲಿ ಯಾಪಲ ಪನ್ಪುನ ಉಂಡು ನರಮಾನಿ ಬ್ರಹ್ಮಕಲಶ ಮಲ್ಪುನೆ ಕೆಡ್ಡೆ ಚಾತುರ್ಪು ಪಡೆ ಬ್ರಹ್ಮಕಲಶದಾತೆ ಪ್ರಾಮುಖ್ಯ ಬೊಕ್ಕ ಅವಶ್ಯಕತೆವು ಅವು ನರಮಾನ್ಯನ ಶರೀರಗು ಮಲ್ಪುನಂಚಿನ ಬ್ರಹ್ಮಕಲಶ ಅಂದು ನಮಕ್ ನಮ್ಮ ಬ್ರಹ್ಮಕಲಶ ಮಲ್ತೋ ನೋಡು ಒಂದು ನಮಕ್ ನಮ್ಮ ಬ್ರಹ್ಮಕಲಶ ಮಲ್ತಿಂಡ ನಮ ಸಂಕಲ್ಪಿತವಾಯಿನಂಚಿನ ದೇವಲ್ಯಗಲ ಅವು ಬ್ರಹ್ಮಕಲಶ ಆಯ್ನ ಪ್ರಕಾರ ಪಂಡ ಮನಸ್ಸು ತನು ಬೊಕ್ಕ ಮನ ಅವು ಶುದ್ಧ ಆಪುಂಡು ಅಂಚಾದು ಒಂಜಿ ಕ್ಷೀಣ ಆಪುನಂಚಿನ ಶಕ್ತಿಗೆ ಪುನಶ್ಚೇತನ ಕೊರಿಯರೆ ಗಾತ್ರ ನಮ್ಮ ಅವು ಬ್ರಹ್ಮಕಲಶದ ಸಂಕಲ್ಪ ಇನಿ ಅವು ಬಾರಿ ಮಿನದ ನಟಿ ಭಾಗಡ ಆವೊಂದುಂಡು ವೈದಿಕ ಪ್ರಕ್ರಿಯೆಡ ಆಪೊಂದುಂಡು ನಮ್ಗೆಲ್ಲ ಇಟ್ಟುಲೊಂಜಿ ಶಾಸ್ತ್ರ ಪನ್ಪುಂಡು ಆಚಾರ್ಯ ತಪಸ ಅಮ್ನೇಯ ಜಪೇನ ನಿಯಮೇನ ಉತ್ಸವೇನ ಅನ್ನದಾನೇನ ಕ್ಷೇತ್ರಂ ವೃದ್ಧಿಸ್ತು ಪಂಚದ ಈ ಐನಿತ್ತಿನ ಮಾತ್ರ ಕ್ಷೇತ್ರ ವೃದ್ಧಿಯರೆ ಸಾಧ್ಯಗೆ ಏತೋ ಕಡೆಟ್ ಬ್ರಹ್ಮಕಲಶಡು ಸಾರಗಟ್ಟಲೆ ಜನ ಸೇರುವೆರು ಒಂಜಾತು ವಾಲಂಟಿಯರ್ ಸೇರುವೆರು ಗೌಜಿ ಮಿನದಾನ ಒಂಜಾತು ವನಸ್ಸು ಬತಾಪುಂಡು ಐಡ್ದು ಬಕ್ಕ ದೇವಸ್ಥಾನದ ಭವಿಷ್ಯದಾದ ಪನ್ಪುನ ಒಂಜಿ ಪ್ರಶ್ನೆ ಅದುಪುಂಡು ಏತೋ ಕಡೆಟ್ ಐಡ್ದು ಬಕ್ಕ ಅವಳು ನಿತ್ಯ ಪೂಜೆದ ಭಟ್ರ ಅತ್ತ ಅಂದೆ ವಾರಗೊಂಜಿ ಸಲ ನಿಲುಕಿದು ತೂವಂದಿರಂಚಿನ ದೇವಸ್ಥಾನ ನಮ್ಮ ತೂತ ಅವು ಆಯರ ಬಲ್ಲಿ ಪನ್ಪುನಂಚಿನ ಲೆಪ್ಪು ಐಕಾದು ಬ್ರಹ್ಮಕಲಶ ಪನ್ಪುನ ಸಂಕಲ್ಪಿತ ದಿನ ತಾನಿ ಈತ್ ಜನ ಲೆತ್ತದು ಭಿನ್ನೆರಿಷ್ಟರಿತ್ತದು ಲೆಪ್ಪು ಗೊರ್ಪುನವು ಇಂಚಿನೊಂಜಿ ದೇವಲ್ಯ ಉಂಡಾತಂದು ಐಕ್ ಬೋಡಿತಿನಂಚಿನ ಪ್ರಕ್ರಿಯೆಲ್ಲ ಒಂದುಂಡು ಒಡೆ ಮುಟ್ಟ ಪಡ ನಮ್ಮ ನೀಲೇಶ್ವರ ತಂತ್ರಿದಾರ್ಲ ನಮ್ಮ ಊರ್ದಾರ್ ಆರು ಐತ ನೇತೃತ್ವ ವಹಿಸಿದೇರು ಅಂಚಾದು ಆ ಲೆಪ್ಪುಗೂ ಹೋಗೊಂದು ನಿಖಲು ಬರ್ಪಾರು ಇಡೀ ದೇವಸ್ಥಾನದ ಪುನಶ್ಚೇತನದ ಜಬುದಾರಿ ಆಡಳಿತ ಮುಕ್ತೇಶ್ವರರ್ಗತ್ತು ಗುರುಕಾರ್ಮೆ ವಹಿಸಿನಾರೆಗತ್ತು ಲೆಪ್ಪುಗೂ ಹೋಗೊಂದು ಬತ್ತಿನ ಬಿನ್ನೆರೆಗತ್ತು ಇಡೀ ಕುಲಕ್ಕೆ ಅಂಚಾದು ದೇವಲ್ಯ ಒಂಜಿ ಬ್ರಹ್ಮಕಲಶ ಅಂಡ ಆ ಊರು ಬ್ರಹ್ಮಕಲಶ ಇಲ್ಲಕ್ಕ ದೇವಲ್ಯ ಒಂಜಿ ಪುನಶ್ಚೇತನ ಪಡೆಂಡ ಆ ಊರು ಪುನಶ್ಚೇತನ ಪಡೆಯಿನ ಲೆಕ್ಕ ಅಂದು ಪನ್ಪುನೆಯನ್ನು ನಮ್ಮ ತೆರೆಯೋಡಾಪುನು ಮುಂದುಲೆ ಇದು ಪಾತೆರದೊಟ್ಟಿಗೆ ಎನ್ನ ತುಳುನಾಡುದ ಧಾರ್ಮಿಕ ಆಚರಣೆಗಳು ಮತ್ತು ವೈಶಿಷ್ಟ್ಯಗಳು ಈ ಲೆಪ್ಪುದ ಆಶಯದ ಪಾತ್ರದಂಚಿ ಅನ್ನು ಬರೋಂದುಲ್ಲೆ ಸುದೀರ್ಘವಾದ ಪಾತ್ರಕತೆ ಬುಡ್ಚಿ ದಾದ ನಮ್ಮ ಎಂಚ ಉಪ್ಪೊಡು ಈತಪೂರ್ವ ಪಾತೆರದ ಈತಪೂರ್ವ ವೈವಿಧ್ಯಪೂರ್ಣವಾಯಿನ ತುಳುನಾಡುದ ಆರಾಧನದ ಪ್ರಕ್ರಿಯೆಡು ನಮ್ಮ ಕರ್ತವ್ಯ ಭಾಗಲುದಾದ ಐತ ಬಗ್ಗೆ ಒಂಜಾತ್ ಕೆಬಿ ಪಾತರ ಪನ್ಪೆ ಈ ಬ್ರಹ್ಮ ಕಲಶೋತ್ಸವದ ದಿನೋಡ್ದು ಆಯ್ನಾತ್ ನಮ್ಮ ಇಲ್ಲದ ಜೋಕ್ಲೆಡ್ ನಮ್ಮ ಇಲ್ಲದ ಅಕ್ಕನಕ್ಲೆಗೆ ನಮ್ಮ ಇಲ್ಲದ ಅಣ್ಣನಕ್ಲೆಗೆ ಇನ್ನು ರೂಢಿಗತ ಮಲ್ಪುನ ಪ್ರಯತ್ನ ಮಲ್ಪುಗ ಸುಲಭ ಸಾಧ್ಯೋಪುನಂಚಿನ ಲೆಪ್ಪು ಒಂಜಿ ತುಳುನಾಡದ ಆಚರಣೆ ಪನ್ಪುನವು ಅವು ಒಂಜಿ ನಿಶ್ಚಿತವಾಯಿನ ಗತತ್ ಆನಿ ಕಾಲ ಕರಿದು ಪೋಯಿನ ಸತ್ಯಗು ಈ ಕಾಲಡು ಅರ್ಥನಾಡುನ ಬೇಲೆವು ಆನಿ ಕಾಲಡು ನಮ್ಮ ಲಕ್ಕಾನೆ ಬದುಕಿನಂಚಿನ ಏತೋ ಜನಕಲ್ನ ಮಹಿಮಾ ಕಥಾನಕನು ಪತ್ತೊಂದು ಈ ಕಾಲಡು ಅರ್ಥವಂತಿಕೆನು ನಾಡುನಂಚಿನ ಬೇಲೆವು ಅಂಚಾದು ಅವು ತಲೆಮಾರದ ಸಂಬಂಧ ಅಲೌಕಿಕವಾಯಿನ ಶಕ್ತಿಗೆ ಲೌಕಿಕತೆಡು ಕೊರುಪುನಂಚಿನ ಅರ್ಥವಂತಿಕೆವು ಸಂಸ್ಕೃತಿದ ವಾಹಕವು ಬಹುಶಃ ನಮ್ಮ ಜನಕಲ್ಡ ನಮ್ಮ ಜೋಕುಲ್ಡ ಇನಿಕಲ ಧಾರ್ಮಿಕ ಪ್ರಜ್ಞೆ ಒರಿಯೊಡಿತ್ತಿನ ಆನಿ ಕಾಲದ ಸತ್ವ ತತ್ವಲು ಆರಾಧನದ ಪ್ರಕ್ರಿಯೆ ಮುಖೇನ ಈ ಕಾಲಗು ದೇವಲ್ಯ ದೈವಸ್ಥಾನ ಒಂಜಾತ್ ಇಂಚಿನ ಸ್ಥಾವರ ಆರಾಧನದ ಮುಖೇನ ನಡತು ಬತ್ತಿನವೇ ಮೂಲ ಮಾರ್ಗಲು ಅಂಚಾದು ದೇವಸ್ಥಾನದ ಅಗತ್ಯತೆಯನ್ನು ನಮ್ಮ ಮೂಲು ಅರ್ಥ ಮಲ್ತು ನೋಡಾಪುಂಡು ಬಂದುಲೆ ನಂಗೆ ಗೊತ್ತುಂಡು ಇಡೀ ತುಳುವ ನಾಡು ಸ್ಮಾರ್ಟ್ ಸಿಟಿ ಅವೊಂದುಂಡು ಆಂಗ್ಲ ಮಾಧ್ಯಮಡು ಜೋಕುಲು ಕಲ್ತೊಂದುಲ್ಲೇರು ಒಂಜಿ ಸಂಸ್ಕೃತಿನ ನಾಶ ಮಲ್ಪೊಡಿತ್ತಿನ ಆ ಸಂಸ್ಕೃತಿ ಬದ್ಧವಾಯಿನಂಚಿನ ಭಾಷೆನು ಅಕ್ಲೆಡ್ದು ದೂರ ಮಲ್ಪೊಡು ಒಂದು ಜನರ ಪಾತೆರ ಸಹಜವಾದ ಕಾಲದ ಅನಿವಾರ್ಯತೆ ಪಂಡದ ಆಂಗ್ಲ ಮಾಧ್ಯಮಡು ಕಲ್ಪುನಗ ಜೋಕುಲು ಭಾಷೆದ ಒಟ್ಟಿಗೆ ಆ ಭಾಷೆದ ಉಳೈಡು ದೆಂಗಿನ ಆಂಗ್ಲ ಸಂಸ್ಕೃತಿಗೆ ಬಲಿಬೂರು ನಂಚಿನ ಅಪಾಯ ಅವು ಅವು ನಿರೀಕ್ಷೆ ಮಲ್ಪೊಡಾಯಿನವೆ ಸಹಜವಾದ ಅಪುಣು ಜೋಕುಲ್ನ ತಪ್ಪತ್ತು ಇಲ್ಲದಕ್ಕಲ್ನ ತಪ್ಪತ್ತು ಅಪಗ ಶಾಲೆಡು ತಿಕ್ಕುನ ಇಂಚಿನ ಔಪಚಾರಿಕ ಶಿಕ್ಷಣದ ಒಟ್ಟಿಗೆ ನಮ್ಮ ಧರ್ಮ ಕೇಂದ್ರಲು ಔಪಚಾರಿಕ ನಿಲೆಟ್ಟೆ ಧರ್ಮ ಶಿಕ್ಷಣನೋ ಧಾರ್ಮಿಕ ಪ್ರಜ್ಞೆನೋ ಕೊರುಪುನಂಚಿನ ಬೇಲೆ ಮಲ್ಪನೋ ಭಾರಿ ಅಗತ್ಯ ಅಂಚಾದು ಯಾನು ಮುಲ್ತ ಆಡಳಿತ ವಹಿಸಿನಾರೆ ಒಂಜಿ ಪಾರಿ ಭಿನ್ನಯ ಮಲ್ಪುನವು ಎಂಚಲ ಒಂಜಿ ಆತು ಪಚ್ಚೆ ಪಜಿರುಡು ಪಚ್ಚೆ ಅದು ಮೆನ್ಕುನಂಚಿನ ಲೋಕೈಂದು ಈ ಭಾಗೋಡು ಉಪ್ಪುನಂಚಿನ ಉಲವುಲು ಉಪ್ಪುನಂಚಿನ ಜೋಕ್ಲೆಗೆ ಈ ಕ್ಷೇತ್ರದ ಉಲೈ ಒಂಜಾತ್ ಧಾರ್ಮಿಕ ಪ್ರಜ್ಞೆ ಕೊರುಪುನಂಚಿನ ಪ್ರಯತ್ನ ಅವಡು ಸಾಧ್ಯ ಹೆಂಗೆ ಗೊತ್ತಿದ್ದೆ ಉಂಡ ಸಾಧ್ಯ ಒಂಜಿ ಸಮರ್ಥವಾಯಿನ ಒಂಜಿ ಭಜನೆ ತಂಡ ಕಟ್ಟುಗ ಆ ಭಜನೆ ತಂಡದ ಒಟ್ಟಿಗೆ ಒಂಜಿ ಕುಣಿತ ಭಜನೆ ತಂಡ ಕಟ್ಟುಗ
ಆ ಕುಣಿತ ಭಜನ ತಂಡಡ ತುಲೆ ಎದುರುಡಿಂಚ ಬಾರಿ ಉಮೇದುಡು ಕುಲ್ಲು ದೆರತ ಕೇಸರಿ ಶಾಲು ಪಾಡ್ದಿಂಚಿನ ಜೋಕುಲು ಇಂಚಿನ ಜೋಕುಲಿಡಿದು ಬತ್ತದು ಮಹಿಳಾ ತಂಡ ಪುರುಷ ತಂಡ ಮಕ್ಕಳ ತಂಡ ಮೂಜಿ ವಿಭಾಗಡ್ ಮಲ್ತಂಡ ಆ ನೆಪೊಟ್ಟು ಕ್ಷೇತ್ರಗಳ ಒಂಜಿ ಜನಬಲ ಮುಲ್ತ ಕೀರ್ತಿನ ಪಿದಾಯಿ ಪ್ರಕಟ ಮಲ್ಪೆರ ಒಂಜಿ ಸಾಧ್ಯತೆ ಬೊಕ ಜೋಕುಲು ಭಜನೆ ಪನ್ಪುನಂಚಿನ ಸಂಸ್ಕಾರದ ಚೌಕಟ್ಟು ಬದುಕಿದ ದಿನ ನುಕುನಂಚಿನ ಅರ್ಥಪೂರ್ಣವಾದ ಕಳೆಯುನಂಚಿನ ಒಂಜಿ ಅವಕಾಶ ಲಾಪುಂಡು ಅಂಚಾದು ಅಂಚಿನ ಪ್ರಯತ್ನಗಳು ಆವಡು ಎಂದು ಪ್ರಾರ್ಥನೆ.